ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ನಮಸ್ಕಾರ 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 ನಮ್ಮ ಟಿವಿದ ಮೋಕ್ಯದ ಪ್ರೇಕ್ಷಕರಿಗೆ ಯಾನು ಕುದ್ರೋಳಿ ಗಣೇಶ್ ಮಲ್ಪನಂಚಿನ ಮೋಕ್ಯದ ನಮಸ್ಕಾರ ಬಂದುಲೆ ನಮ್ಮ ಮಾತ ಒಂಜಿ ಬಾಲೆ ಪುಟ್ಟುನಗ ಒಂಜಿ ಅಪ್ಪೆಗಾಪಿನಂಚಿನ ಖುಷಿ ತೂದುಪ್ಪ ಅಂಡ ನಮಕ್ ಮಾತ ಗೊತ್ತುಪ್ಪನಂಚಿನ ವಿಷಯದಾದ ಪಂಡ ಆ ಖುಷಿ ಪುಟ್ಟೋಡು ಪಂದಾಂಡ ಐತ ಪಿರೌಡು ಆ ಅಪ್ಪೆ ಏತೋ ಬಂಗನು ತಿಂದುದುಪ್ಪಲು ಆ ಬೇನೆನು ಆ ಬಾಲೆ ಬಂಜಿಡು ಪುಟ್ಟೊಂದು ಬನ್ನಗ ಆ ಒರ್ಂಬ ತಿಂಗಳು ಅವೇನು ಬಂಜಿಡು ದೀವೊಂದು ಬತ್ತಿ ಬಕ್ಕಲ ಅವೇನು ಸಾಂಕೊಂದು ಆ ಸಾಂಕನಗ ಬಾಲೆ ಬುಳೆವುನಗ ಅವೇನು ತೂಪಿನಂಚಿನ ಖುಷಿ ಅಪ್ಪೆಗೆ ಭಾರಿ ಖುಷಿ ಅಂಚನೆ ಆ ಬಾಲೆ ಪುಟ್ಟುನಾಗ ಅವೇನು ತೂಪಿನಂಚಿನ ಖುಷಿ ಕುಟುಂಬದ ಸಂಸಾರದ ದಾಯಿಗ್ ಈ ವಿಚಾರ ಇತ್ತೆ ಬತ್ತನಂದ ಪಂಡ ಎಂಚ ಅಪ್ಪೆನ ಬಂಜಿಡು ಒಂಜಿ ಎಲ್ಲಿಯ ಬಾಲೆ ಪುಟ್ಟದು ಅವು ಬಂಜಿದ ಉಲಾಯಿಡು ಒರಂಬ ತಿಂಗಳು ಮಲ್ಲಾದು ಪಿದಾಯಿದ ಜಗತ್ತಿಗೆ ಕಾರದೀಪುಂಡೋ ಅಂಚನೆ ನಾಟಕಕರ್ತನ ಮನಸ್ಸಿಗೆ ಯೋಪನೋ ಒಂಜಿ ದಿನ ಮೂಡು ನಂಚಿನ ಒಂಜಿ ಎಲ್ಲಿಯ ಎಳೆ ಕಥಾ ಹಂದರ ಐತ ಉಲಾಯ್ಡು ಪಾತ್ರದ ಅಭಿನಯ ಅವು ಎಂಚಪೋಡು ಪಂಪಿನೆತ್ತ ಸೃಷ್ಟಿ ಆದ ಒಂಜಿ ದಿನ ಅವು ಪಿದಾಯಿ ಬರ್ಪುಂಡು ಪಿದಾಯಿ ಬನ್ನಗ ನಾಟಕ ರಚನೆ ಮಲ್ತಿನಾಯಿಗೆ ನಾಟಕಡು ಅಭಿನಯ ಮನ್ಪನಕ್ಲೆಗೆ ಪೋಡಿಗೆ ಪುಂಡು ಪಿದಾಯಿ ಬತ್ತಿನಂಚಿನ ಬಾಲೆ ಎಂಚೊಪ್ಪುಣ ಪನ್ಪಿನಂಚಿನ ಪೋಡಿಗೆದ ಲಕನೆ ಎಂಕಲ್ ಮಲ್ತಿನಂಚಿನ ನಾಟಕ ಎಂಚ ಮುಟ್ಟುಂಡು ಪನ್ಪಿನೇನು ಅಕ್ಕಲು ಪೋಡಿಗೆಡು ತೂವೊಂದು ಪೇರು ಆಂಡ ನಾಟಕಕಾರನ ಮನಸ್ಸು ಪುಟ್ಟಿದಿನಂಚಿನ ನಾಟಕ ಪಿದಾಯಿ ಬನ್ನಗ ಆ ಸೃಷ್ಟಿಯಾತಿನ ಆ ನಾಟಕನು ತೂಪಿನ ಓಲು ಐಕೊಂಜಿ ಅಂಗಣ ಬೋಡತ್ತೆ ಆ ಅಂಗಣನು ಕೊರ್ನಂಚಿನ ಪ್ರಯತ್ನ ಮಲ್ತೊಂದುಪ್ಪನು ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ನಮ್ಮ ಟಿವಿದ ಹೊಸ ಲೇಸ್ ಹೊಸ ಪಂಥ ಒಂದು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಬಲ ಕೊಡ್ತೇರು ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಬಂದುಲೆ ಒಂಜಿ ಕಂಡೊಡು ಎಡ್ಡೆ ಬುಳೆದೆ ಪುಡ ಪಂದಾಂಡ ಜೋಡೇರ್ಲಿಗೆ ನೊಗ ಕಟ್ಟದು ನೊಗಕ್ಕೆ ನಾಯರ್ ಕಟ್ಟದು ದತ್ತಂಡ ಐಟ್ ಎಡ್ಡೆ ಬುಳೆ ತಿಕ್ಕೊಂಡು ಅಂಚನೆ ನಮ್ಮ ತುಳೂರು ರಂಗಭೂಮಿಡು ಬದಲಾವಣೆದ ಒಂಜಿ ಹೊಸತನವನ್ನು ಕನಪಿನಂಚಿನ ಬುಳೆದೆತ್ತಿನಂಚಿನ ರಡ್ಡು ಜೋಡೇರ್ಲಿರು ಎಂಕನೊಟ್ಟಿಗಿರ್ಲೇರು ಈ ರಡ್ಡು ಜನ ರಂಗಭೂಮಿ ಪನ್ಪಿನಂಚಿನ ಈ ಕಂಡೊಡು ಎಡ್ಡೆ ಬುಳೆದೆಪ್ಪೆರೆ ಕಾರಣ ಏನಕ್ಲು ಅಕ್ಲೇನು ರಡ್ಡು ಜನನು ಯಾನು ಮೋಕೆಡು ಎದುಕೊನೊಂದುಲೆ ಎನ್ನೊಟ್ಟಿಗಿಲ್ಲರು ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಅಂಚನೆ ತೆಲಿಕೆದೆ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ ರಡ್ಡು ಜನ ಭಿನ್ನೆರೆಗ್ಲ ತೀರ್ಪುಗಾರನಕ್ಲೆಗ್ಲ ಈ ಕಾರ್ಯಕ್ರಮಗೂ ಸ್ವಾಗತ ಕೊರೊಂದುಲೆ ಬಲೆ ಇತ್ತೆ ತೂಕ ನಮ್ಮ ಟಿವಿ ದಕ್ಕಲು ಕೊರನಂಚಿನ ಈ ವೇದಿಕೆ ಪನ್ಪಿನಂಚಿನ ಕಂಡೊಡು ವಾ ರೀತಿದ ಬುಳೆ ದೆಪ್ಪುವೇರು ಇನಿತ ತಂಡದಕ್ಕಲು ಪನ್ಪಿನೇನು ತೂಕ ಇತ್ತೆ ಬರಂದುಲೆರು ಸನ್ನಿಧಿ ಕಲಾವಿದರು ಉಡುಪಿ ಬದುಕುಡು ದಾದಾದ ಕನ್ನ ಕಟ್ಟೊಂದಿತ್ತೆ ಮಾತೆಟ್ಲ ಸೋತು ಪೋಯ ಅಂದ ಮನು ಬ್ಯಾಂಕ್ದಾಗಲ್ಲ ನೋಟಿಸ್ಲ ಇಲ್ಲ ಬೈದುಂಡು ಇಂಚ ಬನ್ಪೆಂದು ಬೇಜಾರು ಮಲ್ತು ನೋಡ್ಚಿ ನಿನ್ನ ಗೈಟ್ ಕಾಸು ತಿರ್ಗೊಂದಿಪ್ಪನಗ ಅಕಲೆ ಮೊಕಲೆಗೊಂದು ಡೊನೇಷನ್ ಕೊರಿಯ ಅಯನ ಮದ್ಮೆ ಕಾಸು ಉಮೆನ ಮಗಲಿನ ಮದ್ಮೆ ಕಾಸೊಂದು ಕೊರಿಯ ಎತ್ತೆ ನಿನ್ನ ಕೈ ಪೂರ ಖಾಲಿ ಅದು ಈ ಬಂಗೊಡಿಪ್ಪನಗ ಏರುಲ್ಲೇರಿಯ ಟ್ರಾವೆಲ್ ಏಜೆನ್ಸಿ ಪಾಡ್ದು ಪೂರ ಲಾಸ್ ಆದು ಬೋತೆ ಮುರ್ಕು ದಿನ ಈ ಬದುಕುಡು ನನ ಯಾಪಲ್ಲಕ್ಕೆರೆ ನಿನ್ನ ಪರಿಸ್ಥಿತಿ ಎಂಕಲ ಅರ್ಥ ಆಪುಂಡು ಮನು ಬ್ಯಾಂಕ್ದಾಗೆಲ್ಲ ಬತ್ತೇರು ಅಗಲೇ ದಾದ ಮಲ್ಪೋನ ಯಾನೆ ಎನ್ನ ಬಂಗೋಡುಲ್ಲೆ ಕೂಡ ಮುಗುಲ್ದಾಯ ಬತ್ತೇರು ಸರ್ ಬಲೆ नमस्ते सर। हाँ, श्योरिटी भी इधर ही है। मनोज, आपकी लोन रीपेमेंट बाकी है ना जी? बोलो, एप्पा कट्टून। इज्जी सर
ಇತ್ತದ ಪರಿಸ್ಥಿತಿ ಡೆಂಡ ಕಟ್ಟೆರೆ ಆಪುಜಿ अरे लोन लेने के वक्त कैसा बात करते हैं अच्छे अच्छे से, अभी तो सेंटिमेंटल डायलॉग मार रहा है। ದಾದ ಸರ್ ಎನ್ನ ಕೈಟ್ ಕಾಸಿತ್ತನ ಯಾಂದಾನಿ ಕಟ್ಟಂದೆ ಕುಲ್ಲುವೇನ सब लोग ऐसा किया तो हमारा बैंक का हालत क्या होगा। शरद चेक करो, उसका बाकी कितना है चेक करो। ಸರ್ ಲಾಸ್ಟ್ ಮಂತ್ ಮುಟ್ಟ ಪೂರ ಲೋನ್ದ ಇನ್ಸ್ಟಾಲ್ಮೆಂಟ್ ಸೇರಿದು 3,92,000 ಮುಟ್ಟ ಪೆಂಡಿಂಗ್ ಉಂಟು ಸರ್. देखा उतना बाकी है, बोलो। ಇಜ್ಜಿ ಸರ್ ಇಜ್ಜಿ ಎಂಡ ಆತ್ಮಹತ ಕಟ್ಟೆರೆ ಆಪುಜಿ ಒಂತೆ ಅಂಡ ಕಟ್ಟೋಲಿ ठीक है, वनते तो वनते चलेगा। शरद उसका इंस्टॉलमेंट ईयर एंडिंग तक कितना बाकी है चेक करो। ಸರ್ ಅಟ್ಲೀಸ್ಟ್ 1,92,000 ಅಂಡಲ ಕಟ್ಟೋಡು ಅಣ್ಣ. ಮುರಣಿ ಇಯರ್ ಎಂಡ್ ಮುಟ್ಟ ಇರು ಸೊನ್ಪತ್ರ 1,92,000 ಅಂಡಲ ಕಟ್ಟೋಡು ಆಪುಂಡು. 1,92,000 ಆವು ಸರ್ ಕಟ್ಟುವೆ ಯಾನು ಅಂಡ ಹೆಂಗ 10 ದಿನ ಟೈಮ್ ಕೊರ್ಲೆ नहीं नहीं 10 दिन नहीं देगा, 5 दिन का टाइम देता हूँ। उसके अंदर नहीं भरा तो आपकी सब गाड़ी और उसका भी गाड़ी सीज होगा। फिर आपके घर तक आने की मौका मत दीजिए। शरद कम ऑन। ಸರ್ ಈರಂಡಲ್ಲ ಪನ್ಲೆ ಆತ ಸರ್ ಅಂದಣ್ಣ ದಾದ ಮಲ್ಪುನು ನಮ್ಮ ಈ ಊರ್ದ ಬ್ಯಾಂಕ್ಲೆಗ್ ಪುರ ಪರ ಊರ್ದ ಕಲೆಂಕನತ್ತ ಆಫೀಸರ್ ಆದ ಅಪಾಯಿಂಟ್ಮೆಂಟ್ ಮಲ್ಪುವೆರು. ಅಗಲಿಗೆ ನಮ್ಮ ತುಳುನಾಡದ ಬಗ್ಗೆ ದಾದ ಗೊತ್ತುಂಡು ಪಲ್ಲೆ. ನಮ್ಮ ತುಳು ಭಾಷೆಲ ಅಕ್ಲೆ ಬರ್ಪುಜಿ ಅಕ್ಲೆ ನಮ್ಮ ತುಳುವೇರು ಏತ್ ನಂಬಿಕಸ್ತೇರು ಬಂದು ಅರ್ಥ ಆದವು ತೆರಿನಗ ಅಕ್ಲೆ ನನ್ನೊಂಜಿ ಬ್ಯಾಂಕ್ ಟ್ರಾನ್ಸ್ಫರ್ ಮಲ್ತಾಪುಂಡು. ಇರ್ನ ಪರಿಸ್ಥಿತಿ ಹೆಂಗ್ ಅರ್ಥ ಆಪುಂಡು ಇರೆಡ್ದು ಏತಾಪುಂಡು ಆತ ಕಟ್ಲೆ ಯಾನ್ಲವರಿ ತುಳುವ್ಯಾದ ಇರೆಗೆ ಈತೆ ಪನೋಲಿ ಯಾನ್ ಬರ್ಪೆ. ಅಶೋಕ ತೂಯನ ಬ್ಯಾಂಕ್ ಕೋಟಿಗಟ್ಲ ಸಾಲ ಮಲ್ತಿನಗಲೇನು ದೇಶ ಬಿಡ್ದು ಬಲ್ಪೆರೋಡ್ ಪೇರ್ ಅಂಡ ಬೇರಿ ಪತ್ತುನ್ ಮಾತ್ರ ಈ ಅಂಕಲ್ ಅಂಚಿನ ಚಿಲ್ಲರಿ ಸಾಲದಗಲೇನ್ ಮಾನಗು ಪೋಡಿದು ಆಸ್ತಿ ಬದುಕು ಮಾತ ಮಾರ್ದು ಮಗಲ್ಲ ಸಾಲ ಕಟ್ಟುಂಡಲ್ಲ ಕಡೆ ಮುಟ್ಟ ಬೇರಿ ಪತ್ತುನು ಬಂಗದಗಲೇನ್ ಮಾತ್ರ ಮನು ಮನುಷ್ಯ ಕಷ್ಟ ಬರಂದೆ ಮರಗು ಬರ್ಪುಂಡಯ್ಯ. ಹೆಂಗ್ ಅವು ಮಾತ ಗೊತ್ತಿಚ್ಚಿ ಎಂಕಿಸ ಕಾಸದ ಮಸ್ತ್ ಅರ್ಜೆಂಟ್ ಉಂಟು ಅಶೋಕ. ದಾದಾಣ ಮಲ್ತು ಒಂಜಿ 3 ಲಕ್ಷ ಅರೇಂಜ್ ಮಲ್ತು ಕೊರ್ಲ ಅದ 3 ಲಕ್ಷನ ಇತ್ಯದ ಪರಿಸ್ಥಿತಿಡು ಈ ಪೊರ್ತುಡು ಎರಡಕ್ಕೇನು ಒಲ್ತು ಕನಪಿನಿ ಒಯ್ಕಲೆ ನನ್ನ ಫ್ರೆಂಡ್ ಒಂಜಿಕೆ ಏನ್ವೆ. ಹಲೋ ಯಾನ್ ಅಶೋಕ್ ಅಂದಣ್ಣ ಎನ್ನ ಫ್ರೆಂಡ್ ಅವ್ರಿ ಚೂರು ಬಂಗೋಡುಲ್ಲಿ ಅಯ್ಯಗೊಂಜಿ ಅಮೌಂಟ್ ಅರ್ಜೆಂಟ್ ಇತ್ತು. ಹಾಂ ನಂಬಿಕಸ್ತೆ ಜನ ಅಣ್ಣ. ಹಾಂ ಅಯ್ಯಗೊಂಜಿ 3 ಲಕ್ಷ ದದಿ ಅಂದಿ ಆವಣ್ಣ. ಅಶೋಕ ದಾದ ಮನು. ರೆಂಜಾಂಡ ಮನು ಸಾರಿಯಾ ಆಯಡಲ್ಲ ಎಜ್ಜಿಗೆ ಬೇಜಾರು ಮಲ್ತು ನೋಡಿ ಚಾವಾ. ಅಶೋಕ ಬೊಳ್ಳದ ನೀರು ದಕ್ಕ ಕಾಸ್ಗೆ ಅಂತೊಂದಿತ್ತಿನ ಯಾನು ಇತ್ತ ಜರಿತ ನೀರು ಕಣ್ಣು ಬಾಯಿ ಬಿಡ್ಪಿಲಕ್ಕ ಅತ್ತನ್ ಮನು ಚೇತು ಬಲ ಚೇತು ए मनु एन्न कासे आप कोरपाया ದಾದ ಚೇತು ಇಸ್ಸೆ ಅತ್ತೆ ಬ್ಯಾಂಕ್ ದಗಲ್ ಬತ್ತು ಬೋಯಿನ್ ಕುಡ ಈ ಅವು ಪುರ ಹೆಂಗೊತ್ತುಜ್ಜಿ ಎಂಕಿ ಅನ್ನ ಕಾಸು ಬೋಡೆ ದಾದ ಚೇತು ಎನ್ನ ಕೈಟ್ ಕಾಸು ಕುದ ಪಸೊಂದು ಕುಲ್ದಿಲಕ್ಕ ಬಾತಿರೊಂದುಲ್ಲತ್ತ ಕಾಸಿಚ್ಚಿಡ ನಿನ್ನ ರಾಟಿ ಕಿಡ್ನಿ ಮಾಡ್ದಂಡಲ್ಲ ಹೆಂಗ್ ಕಾಸು ಕೋರು ಚೇತು ಯಾನ್ ಅಂಚೆನೆ ಪಾತಿರ್ನಿಯ ಎನ್ನ ತಂಗಡಿನ ಮದ್ಮೆ ಗೊಟ್ಟು ಮಲ್ತು ದೀತಿನ ಕಾಸು ನಿಕ್ಕು ಕೊಡ್ದಲ್ಲ ಮದ್ಮೆ ನಡತ್ತೆ ಜಿಡ ಯಾಂದಾದ ಸಯ್ಯೋಡ ಚೇತು ಅಂಚ ಪಾತಿರೊಡ್ಚ್ಯಾ ಯಾನ್ ಅಂಚೆನೆ ಪಾತಿರ್ನು ಇಂದ ನಿನ್ನ ಮಿತ್ತದ ವಿಶ್ವಾಸೋಡೆ ಅನ್ನಿ ಕಾಸು ಕೊಡ್ತೆ ಆ ವಿಶ್ವಾಸ ನೋರಿಪೊನ್ ಅತ್ತು ಈ ಕಾಸಿಜ್ಜಿ ಪನ್ಪತ ನಿನ್ನ ಆತತ್ ಗಾಡಿ ಉಂಡತ ಆ ಗಾಡಿನ ಮಾಡ್ದಾಂಡಲ್ ಎಂಕೆನ್ನ ಕಾಸು ಬೋಡು ಮಾರಿಲ್ ಸೈಪಿನ್ ಲಜ್ಜಿ ಛೇ
చేతో కాసుదెదురు వా సంబంధాల మురుకు పోపుండ్ కాసిప్పంది నాయకు కక్కెల కొడపుండ పన్పిన ఇని గంటాన్ ರಾಗಣ್ಣ ಬಲೆ ಬಲೆ ದಾನಿ ಬತ್ತರ್ ಒಂದು ಬರೋಡ ಇನ್ನ ಪರಿಸ್ಥಿತಿ ಬರ್ತನ ದನಿ ದದಬಂಡ ಯಾನಿರ್ನ ಗಾಡಿ 15 ವರ್ಷದಿಂಚಿ ಡ್ರೈವರ್ ಆದ ಬೇಲೆ ಮಂತಂದಲ್ಲತೆ ಅಂದ ರಾಗಣ್ಣ ಅಂದ ಹೆಂಗ ಬಂಡ ಈ ಸೆವಂತ ಕಾಸದವಂತೆ ಅರ್ಜೆಂಟ್ ಉಂಡು ದಾಯಪಂಡ ಎನ್ನ ಅಮ್ಮೇರ ಆಸ್ಪತ್ರೆ ಉಳ್ಳೇರ್ ಅಂಚ ಡಾಕ್ಟ್ರು ಮಸ್ತ್ ಕಾಸು ಬೋರ್ಡ್ ಬಂತೇರು ಒಂದು ಇರ ಬಾಕಿ ಇತ್ತಿನ ಎನ್ನ ಒಂಜಿ 4 ತಿಂಗಳದ ಸಂಬಳನು ಕೊಡ್ತಾರಡ ಎನ್ನ ಅಮ್ಮೇರ್ನ ಆಸ್ಪತ್ರೆದ ಬಿಲ್ ಕಟ್ಟೋಲಿ ಕೊರ್ಪೆ ರಾಗಣ್ಣ ಕೊರ್ಪೆ ಅಂಡ ಸದ್ಯದ ಪರಿಸ್ಥಿತಿ ಇಡೀ ಅನ್ನ ಕೈಲ ಕಟ್ಟದನ್ ಇರಿಡ ಇಪ್ಪುನಗ ಮಾತೆರ್ಲ ಬೆರಿ ಸಹಾಯ ಮಲ್ತೋತ್ತರ್ಗೆ ಅಂಡ ಇತ್ತೆ ಇತ್ತೆ ಈ ಪಾಪದ ಬೆಂದಿನ ಒಂಜಿ 4 ತಿಂಗಳದ ಕಾಸು ಕೊರ್ರೆಗ ಒಂದಿರಡ ರಾಗಣ್ಣ ಕೊರ್ಪೆ ರಡ್ಡು ದಿನೊಟ್ಟೊಂದು ದಾದಂಡ ಅರೇಂಜ್ ಮಲ್ತು ಕೊರ್ಪೆನ್ ರಡ್ಡು ದಿನೊಟ್ಟು ಖಂಡಿತ ಕೊರ್ಪೆ ಈರ್ ಪನ್ಪುನವು ಬಡವುಡು ಬುಲಿಪುನ ಜೋಕುಲೆಗ್ ದಿಕ್ಕೆಲ್ದ ಕರ ತೋಜದ್ ಬಂದಿಜಿಂಜ ಲಕ್ಕಾಂಡು ಆ ದನಿ ಒಂಜಿ ವಿಷಯ ದಾದಪಂಡ ಬೆಂದಿನವು ದಕ್ಕೊಡ್ಗೆ ತಿಂದಿನವು ಅರ್ಕೊಡ್ಗೆ ಅಂಚ ಎನ್ನ ಯಾನು ಬೆಂತಿನ ಸಂಬಳ ಇರ್ ಕೊರ್ಜರಿಂದಾಂಡ ಎನ್ನ ಅಮ್ಮೇರ್ನ ಸ್ಥಿತಿ ದಾದೊಂದು ಯೋಚನೆ ಮಲ್ಪ್ಲೇರು ಇಜ್ಜೆ ರಾಗಣ್ಣ ಕೊರ್ಪೆ ಪನ್ನೆತ ಈ ರೀತಿ ಪೋಲೆ ಇದೇನು ನಂಬಲತೆ ಅಂದ ರಾಗಣ್ಣ ದನಿ ಈರೊಂಜು ವೇಳೆ ಕಾಸು ಕೊರ್ಜರಿಂದಾಂಡ ಎನ್ನ ಅಮ್ಮೇರನೆ ಎಂದ ಒರ್ತೊಂಡ್ರೆ ಯಾವಂದು ಇಜ್ಜೆ ರಾಗಣ್ಣ ಇಜ್ಜಿ ಯಾನ್ ಖಂಡಿತ ಹೋದ್ಲ ದಾದಣ್ಣ ಕೊರ್ಪೆ ಯಾನು ಇರ್ನ ಮಿತ್ತು ವಿಶ್ವಾಸದಿದ್ದು ಪೋಂದಿಲ್ಲ ಯಾನ ಪಂಡ ಎನ್ನ ಅಮ್ಮೆರಿಗೆ ಆಪರೇಷನ್ ಮಲ್ಪೇರಿ ಫನ್ಪ್ಯಾನ್ ಇರೇನೇ ನಂಬುದಿಲ್ಲ ಆವಿಯ ರಾಗಣ್ಣ ರಾಗಣ್ಣ ಸಮಸ್ಯೆಲು ಬಂದಾಗ ಬೆರಿಬತ್ತೊಂದೇ ಬರ್ಪುಣ್ ಎಲ್ಲೇ ಕಾಂಡೆ ಬ್ಯಾಂಕ್ ದಗಲ್ ಬತ್ತೇಡ ಅಗಲ ಕಾಸು ಕೊಡ್ಜಿ ಬಂದಾಂಡ ಅಗಲ್ ಬಿಡ್ ಪೂಜೆ ಚೇತುನ ತಂಗಡಿನ ಮದ್ಮೆದ ಕಾಸು ಕೊಡ್ಜಿ ಬಂದಾಂಡ ಆ ಎಲ್ಲ ಬಿಡ್ ಪೂಜೆ ಕಾಸುಗೆ ದಾದ ಮಲ್ಪ ನಂದು ಗೊತ್ತಾ ಬುಜಿ ಕಾಸದ ವ್ಯವಸ್ಥೆ ಆಂಡ್ ಕಾಸದ ವ್ಯವಸ್ಥೆ ಆಂಡ್ ಬ್ಯಾಂಕ್ದ ಏನ ಕಾಸು ಚೇತುನ ಕಾಸು ರಾಗಣ್ಣನ ಸಂಬಳದ ಕಾಸು ಮಾತಗಲ ಕಾಸದ ವ್ಯವಸ್ಥೆ ಅಲ್ಲ ಒಂದುವೇ ಫ್ಯಾನ್ ತಿರ್ಕೊಂಡುಂಡು ಬದುಕದ ಮಾತ ಸಾದಿಲ್ಲ ಮುಚ್ಚಿದಾಯ್ ಬೊಕ್ಕ ಈ ಬದುಕು ನನದಾದೊಂಡು ಜೀವನನೇ ಗೊಂದಲದ ಗೂಡ ತಿನ್ನಬೊಕ್ಕ ನನ್ನ ಒರಿದಿನ ಒಂಜೆ ನಿರ್ಧಾರ ಅವೇ ಆತ್ಮಹತ್ಯೆ ಯಾನು ಒಂಜಿ ವೇಳೆ ಸೈತ ಬಂದಾಂಡ ಈ ಸಮಾಜ ತೆಲಿ ಬಂದ ತೆಲಿಪಾಡು ನೀಂದರೆ ಬಚ್ಚಿದಾಯ್ ಬೊಕ್ಕ ನೀರ್ ಪರಂದೆ ಆಪಣ ಯಾನಿಯನ್ನ ಮಾನಗು ಪೋಡಿದು ಇನಿ ಸೈಯರಿ ಬಿದೊಡ್ದೆ ಈ ಮನುನ ಮಣ್ಣು ಧರಣ ಇಂದಟೇ ಬರತಣ ಅಂದು
ಬದುಕೆ ಲೆತ್ತಂಡು ಈ ಉರ್ಲಗು ಈ ಬದುಕೆ ಕನಾಂಡು ಈ ಬದುಕು ಒಡೆಯತ್ತಂಡು ಯಾನ್ ಸಹಿತ ಬಂದಾಂಡ ಎನ್ನ ಬಾಲೆನ್ ಪೋರ್ಲೋಡು ತೂವೇರತ್ತ ಇಜಿ ಎಂಕೆನ್ನ ಬಾಲೆಡ ಹೊರ ಪಾತಿರುಡು ಎನ್ನ ಬಾಲೆಡ ಹೊರ ಪಾತಿರುಡು ಎಂಕ್ ಹಲೋ ಹಲೋ ಇಂದಿ ಮುಲ್ಪ ಚಿನ್ನುನ ಶಾಲೆದ ಫೀಸ್ ಕಟ್ಟರೆಗ್ ಶಾಲೆರ್ದು ಮಿತ್ತಡ್ ಕಾಲ್ ಮಲ್ತೊಂದುಲ್ಲೆರು ಹೆಂಗ್ ಗೊತ್ತುಂಡವು ಕಾಸು ಏಪ ಕಡುಪುಡುವರಿಯೇ ಯಾಂಗ್ ಕಡಪುಡ್ವೆ ಪನ್ಯಾತ ದಾದಾಣ ಮಲ್ತು ಒಂಜಿ ವಾರಾಡ್ ಕಡಪುಡ್ವೆ ಏನ ಚಿನ್ನು ಅಲ್ಲಲು ಚಿನ್ನುಡ ಕೊರ್ಲಾ ಚಿನ್ನು ಇಂದ ಪಪ್ಪನ ಫೋನ್ ಹಲೋ ಪಪ್ಪ ಪಪ್ಪ ಇದು ಯಾಕ ಬರ್ತಾರೆ ಪಪ್ಪ ಎಂಕು ಒತ್ತಿಗೆ ಚೊಪ್ಪರೆಗೆ ಗೋಡಿಗೆ ಹಾಕು ಪಪ್ಪ ಬರ್ಲೆ ಮಗ ಜೊಪ್ಪುನಗ ಈರು ಕತೆ ಪನ್ಪರತೆ ಅಂಚ ಏರ್ಲಾ ಎಂಕ್ ಕತೆ ಪನ್ಪುಜೇರು ಪಪ್ಪ ಈರು ಯಾಪ ಬರ್ಪರೆ ಪಪ್ಪ ಪಪ್ಪ ಈರು ಏಪ ಬರ್ಪರೆ ಏಪ ಬರ್ಪರತೆ ಮಗ ಇಜ್ಜಿ ಮಗ ಇಜ್ಜಿ ಇಲ್ಲಿ ನಿನ್ನ ಈ ಪಪ್ಪ ಬರದೆ ಸಾದಿ ಬಿದ್ದಡ್ದೇರು ಮಗ ಇಂಚಿನ ಏನ ಬಾಲೆ ಅದು ಬುಟ್ಟಿನೈಕ್ ಏಕ ಮಾಪು ಕೊರ್ಲ ಮಗ ಮಾಪು ಕೊರ್ಲ ಮಗ ಯಾಂದಾಯ ಸೈಯರಿ ಬಿದಡ್ತೀನಿ ಇನ್ನು ಈ ಸಮಾಜಕ್ಕೂ ಬೋಡಿದು ಎನ್ನ ಮಾನವರಿ ಬರೆಗಾದು ಯಾನಿ ಸೈಯರಿ ಬಿದಡ್ದೆ ಮಗ ಯಾನಿ ಸೈಯರಿ ಬಿದಡ್ದೆ ಪಾಪ ನನ್ನ ಶೈನಿಗೆ ಪಪ್ಪನೇ ಇದ್ದಿರುತ್ತೆ ಪಪ್ಪ ಎಂಕಿರ ನೆನ್ನೊಂದುಂಡು ಈ ರಥ ಪಪ್ಪ ಒಂತೆ ಬೇಗ ಬಲೆ ಪಪ್ಪ ಬಾಲೆ ಎರಡ ಪಾತ್ರಂದುಲ್ಲ ಬಾಲೆ ಹಲೋ ಒಂದು ಎನ್ನ ಪುಲ್ಲಿ ತತ್ತದ ಫೋನ್ ಮಲ್ತಿನ ತೋಜೋಡು ಅಲ್ಲ ಪಪ್ಪ ಅಂದು ಇರೇಗ ಫೋನ್ ಮಲ್ತಿ ನೋಡು ಒಂದು ರಾಂಗ್ ನಂಬರ್ ಅವೇ ನಂಬರ್ ರಾಂಗ್ ಅಂಡಲ್ಲ ಬತ್ತಿನ ಟೈಮ್ ರೈಟ್ ಅದುಂಡು ಈ ಜೋಕುಲೆ ಪಪ್ಪಮ್ಮನಗಲ್ ಮಿತ್ತೊಂಜಿ ಏತೊಂಜಿ ಮೋಕೆ ಆ ಬಾಲೆ ತತ್ತದು ಕಾಲ್ ಮಲ್ತುಂಡಲ್ಲ ಆ ಬಾಲೆ ಪಂಡಿ ಪಾತೆರ ಎನ್ನ ಬದುಕದ ಸಾದಿಗ್ ಬೊಲ್ಪಾಪಿ ಲಕ್ಕ ತೋಜೊಂದುಂಡು ಅಂದು ಯಾನ್ ಸಯ್ಯರೆ ಬಲ್ಲಿ ಯಾನ್ ಬದುಕೊಡು ನನ್ನೋರಿ ಅನ್ಲ ಬದುಕಾವಡು ಮೊಗಲು ತೆಲ್ಲಿದು ಬೊಲ್ಪಾಡು ಇರ್ಲಾಯಿ ಬದುಕಡು
ಈ ಮಣ್ಣಿಡ್ ನಮ್ಮ ಬದುಕಂಡ ಏಮೆದ ಲೆಕ್ಕ ಬದುಕೊಡುಗೆ ಇಂಚಿ ನೀರಿಡ್ಲ ಬದುಕೊಡು ಅಂಚಿ ನೆಲಟ್ಲ ಬದುಕೊಡು ಉಂದುವೇ ಜೀವನ. ಈ ಪರ್ಫಾರ್ಮೆನ್ಸ್ ಏನ್ ಚೆತ್ತನ ಪನ್ಪಿನೇನು ಬಲೆ ತಿರಿಯವನಿಗ ನಮ್ಮ ತೀರ್ಪುಗಾರನ ಗಲ್ಡ ಸುರುಕಾದಿಯಾನ ತೀರ್ಪುನಕೇನೊಂದುಲೆ ತೆಲಿಕೆದೆ ಬುಳ್ಳಿ ದೇವದಾಸ್ ಕಾಪಿಕಾಡ್ ಮಾಸ್ಟ್ರೆ ಈರೆಡ್ದು ಸನ್ನಿಧಿ ಕಲಾವಿದರು ಉಡುಪಿ ಜಿಲ್ಲೆ ಯಾಪಲ ರಂಗಭೂಮಿಗೆ ತಂಡೊಲೆಗೆ ಬೊಕ್ಕ ಕಲಾವಿದರಿಗೆ ಭಾರಿ ಒಂಜಿ ಸಪೋರ್ಟ್ ಮಲ್ಪನ ಜಿಲ್ಲೆ ವ್ಯಾಪಲ ಎಂಕ್ಲೆಗ್ ಎಂಕಲ್ನ ಪೂರ ತಂಡಲ ಉಡುಪಿದಂಚಿ ಮಸ್ತ್ ನಾಟಕನು ಅಭಿನಯ ಮಲ್ತೊಂದುಲ್ಲ ಹಿನಿತ ಈ ಪರ್ಫಾರ್ಮೆನ್ಸ್ ಆತ್ಮಹತ್ಯೆ ಒಂಜಿ ಶಾಪ ಅಂದ್ ತೋಚ್ಪಾಯಿನ ಕರೆಕ್ಟು ಆತ್ಮಹತ್ಯೆ ಮಲ್ತೊಂಡ್ರೆ ಬರಲಿ ಐಕ್ ಸಾದಿ ನಾಡೊಂದು ಬೋಡೊಂದು ಒಂಜಿ ನಿಕಲ್ನ ಒಂಜಿ ಕಾನ್ಸೆಪ್ಟ್ ಎಡ್ಡೆ ಆತನ ಐತ ಒಟ್ಟಿಗೂ ಎಲ್ಲೆಲ್ಲಿಯ ಕಿನ್ನೆ ಮಿಸ್ಟೇಕ್ಸ್ ಉಂಡು. ದನಿ ಆರಡ ಗಾಡಿ ಉಂಡು ಡ್ರೈವರಲ್ಲೇ ಅವೊಂಜಿ ಕ್ವಶನ್ ಮಾರ್ಕ್ ಆಪುಂಡೋಲು ಈತ ಬಂಗಾನಗ ಗಾಡಿ ದಯ ಮಾರ್ರೆ ಬಲ್ಲಿ ನಂಕಂದು ಅವೊಂಜಿ ಆ ದುನ್ನಗು ಇರ್ನ ಪಾತ್ರದ ದುನ್ನಗು ಅವೊಂಜಿ ರಪ್ಪ ಇಂಕಲ್ನ ತರೆಕ್ ಬರ್ಪುಂಡವು ಡ್ರೈವರ್ ಮಲ್ತದ ಗಾಡಿ ಉಂಡು ಮೇರು ಕಾಸುಗದಾದ ಪ್ರಾಬ್ಲಮ್ ಆಯ್ನಿ ಮೇರೆಗಂದು ಅವಳು ಒಂಚೂರು ಎಲ್ಲಿಯ ಮಿಸ್ಟೇಕ್ ತೋಜುನು ಪಕ್ಕ ಮಾತೇನಲ್ಲ ಅಭಿನಯ ಎಡ್ಡೆ ಆತನು ಹಿಂದಿದನೇ ಮ್ಯಾನೇಜರ್ ಬೋರ್ಡ್ ನಿಜಾಂಡು ತುಳು ಒಂದು ನಾಟಕ ಅಂದು ಪನ್ನಾಗ ತುಳುವ ನಮ್ಮ ಮಕ್ಕಳೇನು ಎರಡು ಮ್ಯಾನೇಜರ್ ಮಲ್ದಲ್ಲಿ ಅಂದು ಬರ್ಪಿನಿ ಪ್ರಪಿದೆ ಹೊರದಾಕಲ್ ಕರೆಕ್ಟ್ ಮ್ಯಾನೇಜರ್ ನಕ್ಲು ಬಟ್ ಅವು ನಮ್ಮ ಮೂಲ ಸಂಭಾಷಣೆಗೆ ಅವು ಒಂಚೂರು ಅರೆಗ ಮೇರ್ ಪಣ್ಣ ಅರೆಗ ಅರ್ಥ ಆಪುಂಡ ಇಜ್ಜ ಅಂಚಿನ ಒಂಜಿ ಕ್ವಶನ್ ಮಾರ್ಕ್ ಬರ್ಪುಂಡ ಅವಳು ಬೊಕ್ಕ ಮಾತೆರ್ಲ ಎಡ್ಡೆ ಮಲ್ದಾರು ದಾಲ ತೊಂದರೆ ಆಯ್ಜಿ ನನಗೆ ಕೊಡಲು ಅಂತೆ ಸ್ಟ್ರಾಂಗ್ ಪರ್ಫಾರ್ಮೆನ್ಸ್ ಇತ್ತು ಮುರಾಣಿ ನಿಂಚಿ ಬತ್ತಿನ ಕೆಲವು ಪರ್ಫಾರ್ಮೆನ್ಸ್ ಭಯಂಕರ ಸ್ಟ್ರಾಂಗ್ ಇತ್ತು ನಿಖಲ್ ತೂತಿಜಾರು ಒಂಜಿ 20 ನಿಮಿಷದ ಪೊರ್ತು ಎಂಕ್ಲೇನು ಮಂತ್ರ ಮುಗ್ಧ ಮಲ್ತಿನ ಅಂಚಿನ ಕೆಲವು ಪರ್ಫಾರ್ಮೆನ್ಸ್ ಉಂಡು ಐತೊಟ್ಟಿಗೂ ನೆಕ್ಸ್ಟ್ ಆಲೋಚನೆ ಮಲ್ಪನಾಗ ಕೊಡಲು ಅಂತೆ ಗಂಭೀರವಾದ ಆಲೋಚನೆ ಮಲ್ಪಲೆ ಬೊಕ್ಕ ಅಂತೆ ನೈಜತೆ ದಂಚಿ ಗಮನ ಕೊಡಲೆ ಒಂಚೂರು ಡೆಲಿವರಿ ಮಲ್ಪನಾಗಂತೆ ರಾಗಪುರ ಬರಂದಿಲೆಕ್ಕ ನೈಜತೆ ನಮ್ಮ ಯಾಪಲ ಇಲ್ಲಲ್ಲ ಇಂಚ ಪಾತೆರುವ ಅಂಚ ಪಾತೆರ್ನ ಎಂಕ್ಲೆಗೆ ಅವು ಒಂಜಿ ಘಟನೆ ಅವು ಒರ್ಜಿನಲ್ ಆದ ತೋಜುನು ಅವು ಒಂಜಿ ಪ್ರಯತ್ನ ನಮ್ಮ ಮಾತೆರ್ಲ ಮಲ್ಪೋಡು. ಆಲ್ ದ ಬೆಸ್ಟ್ ಇತ್ತೆ ಈ ಪರ್ಫಾರ್ಮೆನ್ಸ್ದ ತೀರ್ಪನ್ನು ಕೊರಲೇರು ಶ್ರೀ ವಿಜಯಕುಮಾರ್ ಕುಡಿಯಲ್ಬೆಲ್ ಪಲ್ಲೆ ಅಣ್ಣ. ನಮಸ್ಕಾರ. ಸನ್ನಿಧಿ ಕಲಾವಿದರಿಗೆ ರವಿ ಕಡೇಕರ್ ಸುಮಾರು ವರ್ಷದಿಂಚ ರಂಗಭೂಮಿಡು ಬೆನ್ನಿ ಬೆನ್ನೊಂದುಲ್ಲಾರ ಪತ್ತೊಂದಿನ ಮೆಟೀರಿಯಲ್ ಎಡ್ಡೆ ಉಂಡು ಪೂರ ಸಮಸ್ಯೆಗೆ ಆತ್ಮಹತ್ಯೆ ಪರಿಹಾರ ಆತ್ಮಹತ್ಯೆ ಮಹಾಪಾಪ ಎನ್ನ ಜೀವನಡ್ಲ ಸಮಸ್ಯೆ ಬೈದಿನಕ್ಕೆ ಪೂರ ಆತ್ಮಹತ್ಯೆ ಮಲ್ಪೊಂಡೆ ನಾನೊಂದು 500 ಸಲ ಮಲ್ಪೊಡಿತ್ತನು ಆತ ಸಮಸ್ಯೆ ಬೈದನು ಎಡ್ಡೆ ಕಂಟೆಂಟ್ ಬಟ್ ರವಿ ಅಣ್ಣಡಯನ ನಡೆದು ಸ್ಟ್ರಾಂಗ್ ಕಂಟೆಂಟ್ ಎಕ್ಸ್ಪೆಕ್ಟ್ ಮಲ್ತಿತ್ತೆ ಎಡ್ಡೆ ನಾಟಕಗಳೇನು ಪೂರ ಕೊಡ್ತಾರೆ ನಡು ದುಂಬುದ ಕಂಟೆಂಟ್ ಗಟ್ಟಿ ಕಂಟೆಂಟ್ ಇತ್ತು ಇಂಕ ಲೈಕ್ ಕಂಪೇರ್ ಮಲ್ಪನಾಗ ನಮ್ಮಂತೆ ಕಂಟೆಂಟ್ ಯಾಯ್ಜಿಂದ ತೋಜುಂಡು ಬಲೆ ಬುಲಿಪಾಲೆ ಒಂಜಿ ಬುಲಿಪಾವನ ನೆಕ್ ಬತ್ತಿಜಿಂದ ಇಂಕ ತೋಜುಂಡು ನೆಕ್ಸ್ಟ್ ನೆಕ್ ಮಸ್ತ್ ತಯಾರಿ ಮಲ್ಪಲೆ ರವಣ್ಣ ಮಂಡ ಫ್ರೇಮ್ ಔಟ್ ಆನಾಗಲ್ಲ ನಿಕುಲಿತ ಒಂಜಿ ಪಾತ್ರ ಸಂಭಾಷಣೆ ಪಂದ್ ಪಿದೈ ಪೋನಾಗ ಆ ಪಾತ್ರವನ್ನು ಬುಡ್ದು ಪೋಚಿ ಫ್ರೇಮ್ ಪಿದೈ ಪೋನಾಗ ನಿಕುಲು ಬುಡ್ದು ಪೋಯಾರ ಒಂಚೂರು ಕನ್ಫ್ಯೂಷನ್ ಆಯ್ತು ಅಂಚಿ ಪೋಡ ಅನ್ಪಿನ ಕಲಾವಿದರಿಗೆ ಸ್ಪೆಷಲಿ ಬ್ಯಾಂಕ್ ಮ್ಯಾನೇಜರಿಗೆ ಕನ್ಫ್ಯೂಷನ್ ಅಂಡ್ ಅಲ್ಪನೇ ಹೋಗ್ತಿಯಾರ ಒಕ್ಕ ನೆಕ್ಸ್ಟ್ ಗಟ್ಟಿ ಕಂಟೆಂಟ್ ಮತ್ತೊಂದು ಬಲೆ ಗುಡ್ ಲಕ್. ಈ ಲೇಸಿಗೆ ಈ ಪಂತಗು ಒತ್ತು ಸಹಕಾರವನ್ನು ಕೊರನಂಚಿನ ಅರುಡಾ ಮಸಾಲ, ವಿಸ್ಮಯ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಕಣ್ಣೂರು, ಮೀನಾಕ್ಷಿ ಮಾರ್ನಿಂಗ್ ಮಿಸ್ಟ್ ಸರ್ವಿಸ್ ಅಪಾರ್ಟ್ಮೆಂಟ್, ಹಾನ್ಬಾಲ್ ಚಿಕ್ಕಿ ಈ ಮಾತಾ ಸಂಸ್ಥೆಲೆಗೆ ಮೋಕ್ಯದ ಸೊಲ್ಮೆಲೆಯನ್ನು ಸಂದಾಯ ಮಲ್ತಂದುಲ್ಲ. ಇನಿ ಈ ತೀರ್ಪುಗಾರರನ್ನ ಪಟ್ಟೊಡು ಕುಲ್ಲದು ಬೈದಿನಂಚಿನ ಕಲಾವಿದರಿಗೆ ಪ್ರೋತ್ಸಾಹ ಸಲಹೆಯನ್ನು ಕೊರನಂಚಿನ 2 ಜನ ತೀರ್ಪುಗಾರರನ್ನಕ್ಲೆಗೆ ಸೊಲ್ಮೆಲೆಯನ್ನು ಸಂದಾಯ ಮಲ್ತಂದುಲ್ಲ. ಅಂಚನೆ ಇನಿತ ಈ ವೇದಿಕೆ ಮೆತ್ತು ಭತ್ತದ ಪ್ರದರ್ಶನ ಕೊರನಂಚಿನ ಕಲಾ ತಂಡದ ಮಾತಾ ಕಲಾವಿದರಿಗೆ ಮೋಕೆದ ಸೊಲ್ಮೇಲೆ ಅಂಡ ಇವನೇನು ತೂದು ಖುಷಿಟ್ಟು ಈ ಕಾರ್ಯಕ್ರಮ ತೂಂದು ಪುನಂಚಿನ ನಮ್ಮ ಟಿವಿದ ಮಾತಾ ಪ್ರೇಕ್ಷಕರು ಪಂಡ ನಿಕ್ಲೆಗೆ ಮಸ್ತ್ ಮೋಕೆದ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಇನಿತ ಸಂಚಿಕೆ ಮುಕ್ತಾಯ. ನಾನೊಂಜಿ ಸಂಚಿಕೆಡು ನನಾತ್ ಚಾತುರ್ಪದ ಕಲಾವಿದರು ಬರ್ಪೇರು ಆಕಲ್ನ ಪರ್ಫಾರ್ಮೆನ್ಸ್ನ ತುಯ್ಯರೆ ನಮ್ಮ ಮಾತಾ ಕಾತೊಂದು ಪುಗ.